ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಪದೆಂಗಿದ ಕಜಿಪ್ಪು. ಅವೆನೆಂಚ ಮನ್ಪುನಿ ಪಂದ್ ತೂಕನೆ ಬಲೆ. ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೆನ್ ತೂಕ. ಮುಂಚಿಲ ಕುದ್ಯ ಮುಂಚಿಲ, ಕೊತ್ತಂಬರಿ, ಪುಳಿ, ತಾರಾಯಿ, ಟೊಮೆಟೊ, ನೀರುಳ್ಳಿ, ಬೊಳ್ಳುಳ್ಳಿ, ಜೀರಿಗೆ, ಮಂಜಲ್ದ ಪೊಡಿ, ದಾಸೆಂಬಿ, ಬೊಳ್ಳುಳ್ಳಿ ಗುದ್ದುದಿನ ನೆಸಲ್ ತಪ್ಪು. ಇತ್ತೆ ಒಂಜಿ ಪ್ಯಾನ್ ದೀದ್ ಐಕ್ ಒಂತೆ ಎಣ್ಣೆನ್ ಪಾಡ್ಗ. ಎಣ್ಣೆ ಬೆಚ್ಚ ಆಯಿನ ಬೊಕ್ಕ ಐಕ್ ಉದ್ದ ಮುಂಚಿಲ್ನ ಕುದ್ಯ ಮುಂಚಿಲ್ನ ಅಂಚನೆ ಕೊತ್ತಂಬರಿನ್ ಪಾಡ್ದ್ ಒಂತೆ ಪೊರ್ತು ಅವೆನ್ ಪೊದುಪೊಡು. ಮುಂಚಿಲ್ನ ಕೊತ್ತಂಬರಿಲ್ನ ಜಾಸ್ತಿ ಪೊರ್ತು ಪೊದುಪುನ ಬೊರ್ಚಿ, ಒಂತೆ ಪೊರ್ತು ಪೊತ್ತುಂಡ ಯಾವು. ಇತ್ತೆ ನನ ಅವೆನ್ ಪ್ಲೇಟ್ಗ್ ಪಾಡ್ಗ. ಅವ್ವೇ ಪ್ಯಾನ್ಗ್ ಪಿರ ಎಣ್ಣೆ ಪಾಡ್ದ್ ಅರ್ಧ ನೀರುಳ್ಳಿನ ಪಾಡೊಂದುಲ್ಲೆ. ನೀರುಳ್ಳಿನ ಬ್ರೌನ್ ಆಯಿನೇಟ ಪೊದುಪುನ ಬೊರ್ಚಿ, ಅವು ಒಂತೆ ಸಾಫ್ಟ್ ಆಯಿನೇಟ ಅವೆನ್ ಪೊತ್ತುಂಡ ಯಾವು. ನೀರುಳ್ಳಿ ಸಾಫ್ಟ್ ಆಯಿನ ಬೊಕ್ಕ ಐಕ್ ಜೀರಿಗೆ, ಬೊಳ್ಳುಳ್ಳಿ ಅಂಚನೆ ಒಂತೆ ನೆಸಲ್ ತಪ್ಪುನು ಪಾಡ್ದ್ ಅವೆಲ್ಲ ಒಂತೆ ಪೊರ್ತು ಪೊದುಪೊಡು. ನನ ಇತ್ತೆ ಗ್ಯಾಸ್ನು ಆಫ್ ಮನ್ಪುಗ. ಇತ್ತೆ ಕಡೆಯರೆ ಪಾಡೊಂದುಲ್ಲೆ. ಮುಂಚಿ, ಕೊತ್ತಂಬರಿ, ಮಂಜಲ್ದ ಪೊಡಿ, ಪುಳಿ ನೇನ್ ಮಾತ ಫಸ್ಟ್ಗ್ ಕಡೆಯೋಡು. ಉಂದು ಸಣ್ಣ ಆಯಿನ ಬೊಕ್ಕ ಬೊಕ್ಕ ಸಾಮಾನು ಪಾಡೋಡು. ಕಡೆನಾಗ ನೀರು ಜಾಸ್ತಿ ಪಾಡ್ನ ಬೊರ್ಚಿ, ಒಂಚೊಂಚೂರು ನೀರು ಪಾಡ್ದ್ ಕಡೆಂಡಾಂಡ್. ಉಂದು ಮಾತ್ರ ಕಡೆನಾಗ ಸಣ್ಣ ಆವೊಡು ಅರೆಪು. ನೆನ್ ಬೋಡಾಂಡ ನಿಕುಲು ಮಿಕ್ಸಿಡ್ಲ ಮನ್ಪೊಲಿ. ಕಲ್ಲುಡು ಕಡೆದು ಮನ್ಪುನ ವೀಡಿಯೋನು ಮಸ್ತ್ ಜನ ಲೈಕ್ ಮಂತೊಂದುಲ್ಲೆರ್. ಐಕ್ ಬೋಡಾದ್ ಯಾನ್ ಮೂಲು ಕಲ್ಲುಡು ಕಡೆದೆ ತೋಜ್ಪಾವೊಂದುಲ್ಲೆ. ಮುಂಚಿ, ಕೊತ್ತಂಬರಿ ಮಾತ ಸಣ್ಣ ಆಂಡ್. ನನ ಇತ್ತೆ ಐಕ್ ಪೊತುದಿನ ಸಾಮಾನು ಪಾಡುಗ. ಸಾಮಾನು ಸಣ್ಣ ಆಯಿನ ಬೊಕ್ಕ ನನ ಇತ್ತೆ ಐಕ್ ತಾರಾಯಿನ್ ಪಾಡೊಡು. ತಾರಾಯಿ ಪಾಡ್ದ್ ಜಾಸ್ತಿ ಸಣ್ಣ ಮನ್ಪುನ ಬೊರ್ಚಿ, ಒಂತೆ ಪೊರ್ತು ತಿರ್ಗಾಂಡ ಯಾವು. ಪೊತುದಿನ ಸಾಮಾನು ಪಂಡ ನೀರುಳ್ಳಿ, ಬೊಳ್ಳುಳ್ಳಿ, ಜೀರಿಗೆ, ನೆಸಲ್ ತಪ್ಪು ನೇನ್ ಮಾತ ಪಾಡ್ದ್ ಸಣ್ಣ ಆಯಿನ ಬೊಕ್ಕನೆ ತಾರಾಯಿನ್ ಪಾಡೊಡು. ಇತ್ತೆ ಅರೆಪು ಸಣ್ಣ ಆತುಂಡ ಅವೆನ್ ಪ್ಲೇಟ್ಗ್ ದೆಪ್ಪುಗ. ಇತ್ತೆ ಕಲ್ಲು ದೆಕ್ಕೆರೆ ನೀರು ಪಾಡ್ದ್ ನೀರುನು ಬೇತೆನೆ ದೆತ್ತುದು ದೀವೊಡು. ನನ ಇತ್ತೆ ಪದೆಂಗಿನ ಬೆಯ್ಯರೆ ದೀಕ. ಉಂದು ಮುಂಗೆ ಬರ್ಪದಿನ ಪದೆಂಗಿ. ನೇನ್ ಇತ್ತೆ ಬೆಯ್ಯರೆ ದೀವೊಂದುಲ್ಲೆ. ಮೂಲು ಯಾನ್ ಅರ್ಧ ಕೆಜಿದಾತ್ ಪದೆಂಗಿನ್ ದೆತೊಂದೆ. ನೀರು ಪಾಡೊಂದುಲ್ಲೆ ಬೆಯ್ಯರೆ. ಅಂಚನೆ ನನ ಅರ್ಧ ನೀರುಳ್ಳಿನ ಪಾಡುಗ, ಟೊಮೆಟೊ ಪಾಡುಗ. ನನ ಅವೆನ್ ಮಿಕ್ಸ್ ಮಂತುದು ಲಿಡ್ ಮುಚ್ಚಿದ್ ಬೆಯ್ಯರೆ ಬುಡ್ಕ. ಪದೆಂಗಿ ಬೇಗನೆ ಬೇಯ್ಪುಂಡು. ಇತ್ತೆ ಲಿಡ್ ಓಪನ್ ಮಂತುದು ತೂಕ. ಪದೆಂಗಿ ಬೇಯ್ತುದುಂಡು. ಯಾನ್ ಮೂಲು ಪದೆಂಗಿನ ಜಾಸ್ತಿ ಬೇಯ್ಪದಿಜಿ. ಇತ್ತೆ ಕಡೆ ದೀತಿನ ಅರೆಪುನ ಐಕ್ ಪಾಡುಗ. ಕಲ್ಲು ದೆಕ್ಕಿನ ನೀರ್ನು ಪಾಡೊಂದುಲ್ಲೆ, ಅಂಚನೆ ಕಲ್ಲು ಉಪ್ಪುನು ಪಾಡೊಂದುಲ್ಲೆ. ಇತ್ತೆ ಅವೆನ್ ಮಾತ ಸರಿಟ್ ಮಿಕ್ಸ್ ಮಂತುದು ನನ ಒಂತೆ ಪೊರ್ತು ಅವೆನ್ ಬೆಯ್ಯರೆ ಬುಡೊಡು. ಇತ್ತೆ ಲಿಡ್ ಮುಚ್ಚಿಗ. ನನ ಅವೆನ್ ಬೆಯ್ಯರೆ ಬುಡ್ಕ. ಒಂತೆ ಪೊರ್ತುರ್ದು ಬೊಕ್ಕ ನನ ಇತ್ತೆ ಲಿಡ್ನು ಓಪನ್ ಮನ್ಪುಗ. ಕಜಿಪು ಕೊದ್ದಿದುಂಡು. ಒರ ಕೈಲ್ ಪಾಡ್ದ್ ಅವೆನ್ ಮಾತ ತಿರ್ಗಲಿ. ಇತ್ತೆ ನನ ಐಕ್ ಒಗ್ಗರ್ಣೆನ್ ಪಾಡುಗ. ಒಂಜಿ ಬನಲೆಗ್ ಎಣ್ಣೆನ್ ಪಾಡ್ದ್ ಗುದ್ದುದಿನ ಬೊಳ್ಳುಳ್ಳಿನ ಐಕ್ ಪಾಡ್ದ್ ಅವು ಬ್ರೌನ್ ಆಯಿನೇಟ ಅವೆನ್ ಪೊದುಪೊಡು. ಇತ್ತೆ ನನ ದಾಸೆಂಬಿನ ಪಾಡುಗ, ಅಂಚನೆ ನೆಸಲ್ ತಪ್ಪು. ಒಗ್ಗರ್ಣೆ ರೆಡಿ ಆತುಂಡು. ಉಂದೆನ್ ಕಜಿಪುಗು ಪಾಡುಗ. ಎಂಚ ಉಂಡು ಪಂದ್ ಕಮೆಂಟ್ ಮಂತುದು ಪನ್ಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. Thank you.